Second B A and first B. Ramya first B A team win ಆಗಿದೆ. Second B. Second B, sorry. ಅಪ್ಪಂಗಾಯಿ. Ramya second B A ಅವರ ಟೀಮ್. ಅವರ ಮುಖದಲ್ಲಿ ನಾವು ಮಂದಹಾಸ ಕಾಣ್ತಾ ಇದ್ದೇವೆ. ನಿತಿನ್ ಇವರ ಬಿಂಬಕ್ಕೆ ಸಿಕ್ಕಾದ ಕಾರಣ ಅಲ್ಲಿ ಕೂತ್ಕೊಂಡಿದ್ದಾರೆ. ಪ್ರಜ್ವಲ್ ಈ ಬರಿಕುಗಳು ಅವರ ಅಪ್ಪಂಗಾಯಿ ಹಳ್ಳಿಗೆ ಹೋಗಿ ಪಪ್ಪಂಗಾಯಿ. ಎರಡನೇ ಪಂದ್ಯಾಟಕ್ಕಾಗಿ ಅಪ್ಪಂಗಾಯಿ ಬಪ್ಪಂಗಾಯಿ. ಫಸ್ಟ್ ಸೆಕೆಂಡ್ ಬಿ ಕಾಮ್ ಹಾಗೂ Moksha third B Com. Hello, hello. ಎದುರು. ಹಾ, ಸುಜಿತ್. ಸುಜಿತ್ ಅವರಿಂದ ಅಮೂಲ್ ಐಸ್ ಕ್ರೀಮ್ ವಿತರಣೆ. ನ್ಯಾಷನಲ್ ಪ್ಲೇಯರ್ ಆಟಗಾರ, ನಮ್ಮ ಕಾಲೇಜಿನ ಅಂತಿಮ ವರ್ಷದ ವಿದ್ಯಾರ್ಥಿ ಮವೀಶ್, ದ್ವಿತೀಯ ಪಂದ್ಯ. ಸುಜಿತ್ ಹಾಗೂ ಸುದೀಪ್ ಅವರು ಗದ್ದೆ. Third B Com and third B A. ದ್ವಿತೀಯ ಪಂದ್ಯ Sparsha second B Com and Moksha final B Com and third B A ಒಟ್ಟಿಗೆ. ಒಟ್ಟಿಗೆ ಆಯ್ತೆ ಬರ್ತದೆ. ಆಯ್ತಾ ಫಸ್ಟ್? ಸ್ಪರ್ಶ ಎಲ್ಲ ಮೋಕ್ಷ. ಇದೀಗ ಹ್ಯಾಂಡ್ಬಾಲ್ ಪಂದ್ಯಾಟ, ದ್ವಿತೀಯ ಪಂದ್ಯಾಟ. Sparsha second B Com and Moksha third B Com team ಎಲ್ಲಿದ್ರು ಕೂಡ ಆದಷ್ಟು ಬೇಗ ತಯಾರಿಯನ್ನು ಮಾಡ್ಕೊಳ್ಬೇಕು. ರಂಜಿತ್ ಸರ್, ವಿಬಿ ವಿಸಿಲ್ ಹಿಡಿದು ರೆಡಿ ಆಗ್ಬೇಕು ರಂಜಿತ್ ಸರ್. ಹಲೋ, ಹಲೋ, ರಂಜಿತ್ ಸರ್, ಕೇಂಡ ಹಾ ರೆಡಿ ಅಲ್ಲೇ, ರೆಡಿ ಅಲ್ಲ. ಇರ್ನ ವಿಸಿಲ್ ಹಿಡಕ್ಕೆ ನೋಡು. ಹಾ. ವಾವ್ ಗೋಪಾಲಣ್ಣ. ನಿತಿನ್ ಅಣ್ಣ, ಓ ನಿತಿನ್ ಅಣ್ಣ, ರೆಡಿ ಅಣ್ಣ. ಅಲ್ಲಿ ನೋಡಿದ್ದು ಸಾಕು ಮಗನ. ನಿತಿನ್ ಅಣ್ಣ. ಓ ಗೋಪಿಕಾ ಕೃಷ್ಣ. ನಮ್ಮೆಲ್ಲರ ಪ್ರೀತಿಯ ನಿತಿನ್ ಅಣ್ಣ. ಅಣ್ಣ, ಚರ್ಚೆ ಅಣ್ಣ, ಆಯ್ತು ಚರ್ಚೆ. ನಮ್ಮೆಲ್ಲರ ಅಣ್ಣ, ಮಿಕ್ಕಿದವರ ಬಾವು, ಹುಡುಗಿಯರ ನೆಚ್ಚಿನ ಅಣ್ಣ ಬನ್ನಿ. ಕಾಲೇಜಿನ ನೆಚ್ಚಿನ ಪ್ರಿಯವಾದಂತಹ ಅಣ್ಣ ನಿತಿನ್. ಎಲ್ಲ ಹುಡುಗಿಯರ ಅಣ್ಣ. ಅಲ್ಲಿ ನಿತೀಶ್, ನಿತೀಶ್. ನಿನಗೆ ಆ ಚಿಕ್ಕ ಬಾಲಕನನ್ನ ಹಾಗೆ ನೀರಲ್ಲೆಲ್ಲ ಹೊರಲಾಡಿಸ್ಬೇಡಿ, ಪಾಪ. ಅವನು ಚಿಕ್ಕ ಹುಡುಗ ಅವನು. ಅವನು ಈಜು ತಜ್ಞ. ಎಲ್ಲ ನೀನು ಕ್ಯಾಮರಾ ಹಿಡಿಬೇಡ, ನೀರಿನೊಳಗಿಡು. ಎರುಕುಲು ಇತ್ತೆ ಕಂಡಕ್ಕೆ ಜತ್ತೊಂದುಂಡು. ಆ ಬೇರೆ ಗುಣಪನ್ನ ನನ್ನ ಬಾರಿ ಪೈಪೋಟಿ ಕೊರೊಂದುಂಡು ಆರ್ನ ಎರುಕುಲು. ಆಯ್ತಾ, ರೆಡಿ ಅಂಡತ್ತ, ರೆಡಿ ಅಂಡ್ ಆ ಸುರುವನ್ ಬುಗ. ಆ ಕೋಟಿಗೆ ರೆಟ್ ಬುಡೊಂದುಲ್ಲೇರ್ ಸ್ಪರ್ಶಕ್ಕನ ಟೀಮ್. ಈ ಪೆಡೆ ಮೋಕ್ಷಕ್ಕನ ಟೀಮ್ ಚೆನ್ನಾಗಿ ರೆಟ್ ರೆಡಿ ಆವೊಂದುಂಡು. ಅಲ್ಲ ಬುಡಿಯೇರು. ಬುಡಿಯಾರು, ಬುಡಿಯಾರು, ಬುಡಿಯಾರು. ಅಲ್ಲ, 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 ಅವ ದಕ್ಕೇರು, ದಕ್ಕೇರು. ಆ, ಆ, ಓ ಸ ಅವ ಗೋಲ್ ಕೀಪರ್ ಪತ್ತಿರತ್ತ. ಬಾಲ್ ಬರ್ತದ, ಸುಧಾಕ್ ಮಾಡು. ಅವೇ ರಕ್ಕ ಗೋಲ್ ಕೀಪರ್, ಗೋಲ್ ಕೀಪರ್ ತೋಜಿರಲ್ಲಿ. ಗೋಲ್ ಕೀಪರ್ ಅಡಿಯಲ್ಲಿ. ಈ ಪೇಡೆ ನಮ್ಮ ಅಕ್ಷದಕ್ಕ ಗೋಲ್ ಕೀಪರ್ ಆತ ರೆಡಿ ಆವೊಂದುಲ್ಲೇರ್. ಒಂಚಿ ತುಪ್ಪ ಅಕ್ಷದಕ್ಕ, ಓ. ಅಕ್ಷತಕ್ಕ ಪೆಲಕಾಯಿ ವರ್ಪರ. ಬಾಲ್, ಬಾಲ್ ಅಂಚಿ ಸಾರ್ಗು ಅಂತೆ. ಸಾರ್ಗ್ ಮಾಡೋದು ಪಾಯಸ ಕೊಡ್ಲಿ. ಅಲ್ಲ, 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 ಅವ ಅಂಚ ಫುಟೇರುಡು. ಅವ್ ಕೆಸರು ಕೂಡ ಮೇಲ್ಟಾಂಡ ಬಾರಿ ಚೋಕತ. ಆಲಲ್ಲಿ ಮಗನ್ ಪಲೆ. ಬಾಡ್ಲಿ, ಬಾಡ್ಲಿ. ಅವ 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 ಅಂಚ ಅಂಚ ಚೂರು ಪೆಟ್ಟು ಮಲ್ಲಿ. ಸಚಿನ್ ಎಲ್ಲಿದ್ರು ಕೂಡ ಆದಷ್ಟು ಬೇಗ ವೇದಿಕೆ ಮುಂಭಾಗಕ್ಕೆ ಬರಬೇಕು. ಅಲ್ಲ, ಆ ಪುಡೇರ್ಲಿ ಪೆಟ್ಟು ಅಂತೊಲ್ಲೆ ಬೇನೆ ಒಂದೇ ಮೆಲ್ಲ. ಹಾ. ಸುದೀಪ್ ಅವರಿಂದ ಫಸ್ಟ್ ಏಡ್ ವಿತರಣೆ. ಯಾರಿಗಾದರೂ ಏನಾದರೂ ಪೆಟ್ಟಾದರೆ ಇಲ್ಲಿ ನಮ್ಮ ಚೈತ್ರ ಮೇಡಮ್ ಅವರು ಫಸ್ಟ್ ಏಡ್ ಮಾಡ್ಲಿಕ್ಕೆ ರೆಡಿ ಇದ್ದಾರೆ. ಹಾಗೆ ನಮ್ಮ ವೈದ್ಯ ಇಲ್ಲಿ ಉಜಿತ್ ಶ್ಯಾಮ್ ಅವರು ರೆಡಿ ಇದ್ದಾರೆ. ನಿಮಗೆ ಬ್ಯಾಂಡೇಜ್ ಹಾಗೂ ಎಂತಾದ್ರೂ ಬೇಕಿದ್ರೆ ರೆಡಿ ಮಾಡ್ತಾರೆ. ಕೊನೆ 2 ನಿಮಿಷ. ಕೊನೆಯಲ್ಲಿ ಎರಡು. ಖಾಲಿ 2 ನಿಮಿಷ ಬಾಕಿ. ಪುನಃ ಎರಡೇ 2 ನಿಮಿಷ. 2 ನಿಮಿಷಗಳಲ್ಲಿ ಬದಾಯಿ ಬದಲಾಯಿಸಿ ದಿಕ್ಕುಗಳ. ಹಾ ಹಾ 2 ನಿಮಿಷ ಇಲ್ಲ, ಈಗ ಕಮ್ಮಿ ಆಗಿದೆ. ಯಾವುದೇ ಗೋಲ್ ಇಲ್ಲ, ಒಂದು ಗೋಲ್ ಕೂಡ ಇಲ್ಲ. ಒಂದು ಗೋಲ್ ಆದ್ರೆ ಅವರದ್ದೇ ಲಕ್ ಅನ್ಸುತ್ತೆ. ರಂಜಿತ್ ಸರ್ ವಿಫಲತೆ. ಏನು ಮಾಡುದೀಗ? ಸಮಬಲದ ಹೋರಾಟ. ಮಂಡೆ ತಿಂಡಿ ಬೆಚ್ಚ ದಳ ಉಂಡಾಯಿ. ಓ ನಮ್ಮ ಓ ಓ. ಸತಕ್ಕಲ ಬಾಲ್. ಅಕ್ಷರಕನ ಕೈಯೇ ಮಲ್ಲೆಂಡ್ರ ಅಪ್ಪ ಬಚ್ಚನ ಬಾಲ್ ಹೋಗುಂಡೆ. ಕೆಕ್ಕುಂಟದಾಯ್ತಾವು ಬಿಸಿಲ. ಅವ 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 ಲೀಲಕ್ಕ ಬಾಡಿ ಇರುತ್ತ. ಓ ಲೀಲಕ್ಕ, ನಿಮ್ಮ ಸಾಬೂನು ಸ್ಲೋನಾ? ಕೊನೆಯ 1 ನಿಮಿಷ. 59, 58 ಹಾಗೆ ಕೆಳಗೆ ಬರ್ತಾ ಇದೆ ನಂಬರ್. ಓ ಬಟ್ಟಿ ನಿಕ್ಷಿತ್ ಬಾಲ್ ಬಾಡಿ. ಮವಿಸಣ್ಣ ಅಲರ್ಟ್ ಆಗಿ ಮವಿಸಣ್ಣ. ಟೈಮ್ ಟೈಮ್ ಹೋಗ್ತಾ ಇದೆ, ಕಮ್ಮಿ ಆಗ್ತಾನೆ ಇದೆ. 46, 45. ಕ್ಯಾಟ್ ಆಯ್ ಟೈಮ್ ಎಷ್ಟಾಯ್ತು? ಇದೀಗ ನಿಮ್ಮ ಗಮನಕ್ಕೆ ಇದೀಗ ನಿಮ್ಮ ಗಮನಕ್ಕೆ 36 ಸೆಕೆಂಡ್, 35, 34, 33. ಗೋಲಿಗಾಗಿ ಹೋರಾಟ, 1 ಪ್ಲೇಟ್ ಸಿಂಗಲ್ ಪರೋಟ. ಹಲೋ, ಕಾಣಿಸಿಲ್ಲ? ಮೂಜಿ ಮೂಜಿ ಚಾತು ನೀವು ಮೂಜಿ ಮೂಜಿ ಚಾನ್ಸ್ ಇಲ್ಲ. ಸುಜಿತ್ ಅವರ ಕಮೆಂಟ್ರಿ. ಆ ಆಪುಜಿಗೆ ರಂಜಿತ್ ಸರ್ ಬಂದಿಲ್ಲ. ಆರನ ತೀರ್ಮಾನ ಅಂತಿಮ ತೀರ್ಮಾನ. ರಂಜಿತ್ ಅಣ್ಣನಿಗೆ ಜೈ. ಅಕ್ಷದಕ ಗೋಲ್ ಉಂಟು ಮಲ್ಲೆಲ್ಲ. ಅವೆಲ್ಲ ಸುಚಿತ್ರ ಕಲರ್ ಅಡಿ ಆತೀರಿ ಬಾಲಿ ಅನ್ನು ಬುಡ್ಪುಣ್ಣ ಇದ್ದಿಂದು. ಸುಚಿತ್ರ ಬಲೆ ಬತ್ತು ಬಲೆ. ಸುಚಿತ್ರ ಕಾಲ್ನ ಬಿಡುವೇರು, ಅಕ್ಷದಕ್ಕ ಬಿಡೈರು ರಾಡಿ ಇಲ್ಲೇರು ಬರಡ್ ದುಕಾನ್. ಅಕ್ಷಯ ಅಕ್ಕ ನಿನ್ನ ಕೈ ಅಗಲ ಅಂటున్నాడు ಬಾಲ್ ಕೈತಿప్పుడు. ಗೋಲ್ ಇರ್ತು ನಿತ್ತು. ಆರು ಬಿಡೈರು, ಆರು ಏಪ ಬುಡ್ಯಾರ ಆರು ಬುಣ್ಣ ಅಂದ ಅರವತ್ತಾರತ ಅರವತ್ತ ಪಿಲಿ ಪೊನ್ನು ಪಿಲಿ. ಅಂಚನೆ ಅಂಕಜಾಲ್ತ ಪಿಲಿ ಸುಚಿತ್ರ ಅಕ್ಕలుಳ್ಳೇರೆ ಅವ ಕೂಲಿ ಬಿಡ್ಪೇರೆ. ಆ ಅಂಚನೆ ಹತ್ರ ಪೆರುಗುಡಲುಂಡು. ಭವಿಷ್ಯನೇ ಇದಾಯ್ತಾ ಕೈ ಹೊಡ್ನಲ್ಲಿ ಬಾಲ್ ತೆಕ್ಕುಣ್ಣ. ಭವಿಷ್ ಒಲ್ಲ. ಆ, ನಿತಿನ್ ಆಡೊಂದುಲ್ಲೇರು. ಭವಿಷ್ ನಿಧಿ ಸಿಕ್ಕಿದ. ಆ ಇದೀಗ ಬಾಲ್ ನಿತಿನ್ ಅಣ್ಣನ ಕೈಯಲ್ಲಿ. ನಿತಿನ್ ಎತ್ತರವಾದ ಎಸೆತ. ನಿತಿನ್ ಅಣ್ಣ ಹೊರದಾಪಲೆ ಬಾಲ್. ದಿಸಕ್ಕ ಅಂತ ಆಪಿಡ್ ಕಾತೊಂದುಲ್ಲೇರು ಬಾಲ್ ಬತ್ತಿಯಾರ ದಿಸಕ್ಕ. ಓ ದಿಸಕ್ಕ ಸಾಬೂನ್ ಸೋಡಾ. ದಿಸಕ್ಕನ ಮೇಲೆ ಚೂರ್ಲಾಗೆ ಸರ್ ಆತು ಜಗಡ ನಾವು ಬಾರಿ ಕೊಡ್ಲು ತೋಜಿಬೇರು. ಅಂತಿಮ ವರ್ಷದ ವಿದ್ಯಾರ್ಥಿ ಸಚಿನ್ ಅವರಿಂದ ಸಾಬೂನು ವಿತರಣೆ. ಓಲು ಸೀಟು ದಡಿಟುಕುಲ್ನ ಸುಮಾಕ ಕೂಲಿ ಉಡುಪೇರು. ಕಂಬ ಬಿಡಿಯ ಕಂಬ ಬಿಡಿಯ ಓಯ್ ಕಂಬ ಬಿಡಿಯ. ಕಂಬವನ್ನು ಅಲ್ಲಾಡಿಸಬೇಡಿ. ಹಾ ರೆಡಿ ಆಯ್ರಿ ಲೀಲಕ್ಕ, ರೆಡಿ ಆಯ್ರಿ. ಲೀಲಕ್ಕನ ಮೇಲೆ ಸೋನಾ. ಅವ ಸುಷ್ಮಕ್ಕ ಪುಡೇರು ನಲ್ಲದುಲಿ. ಸುಷ್ಮಾ ಬಾಲಿವುಡ್ ಲಮಲು ಚಾಪರ ಕಮಲ. ಆ ರಮ್ಯಾ ಚೂರು ಪುಡೇರ್ಲ Ramya. Second B A Ramya. Ramya ಯಾನ್ ಬರ್ಕ ಬಾಲ್ಗರು. ಡಿಕ್ಕಿತ ಆಯ್ತಾ ಕಣ್ಣು వచ్చೆ ಸೆಕೆಂಡ್ ಪೀರಿಯಡ್. ಪತ್ತು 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 ಪತ್ತು. ಅವ ಸ್ಪರ್ಶ ಬಲಿಪುನದುಲೆ ಸ್ಪರ್ಶ ಬಲಿಪುನ. ಓ ಸ್ಪರ್ಶ. ಗೋಲಿಚ್ಚಿ ಗೋಲಿಚ್ಚಿ. ಓಲು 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 ನಾಟಿ ಚಾನ್ಸ್ ಸುಜಿತ್ಲೆ ಬಂಪೆ. ಆ ನಿತಿನನ್ನೇ ಗೋಲಿಚ್ಚಿಂದ ಬನದುಲ್ಲೇರೆ ಗೋಲಿಚ್ಚಿ. ಹಲೋ ಆವ ಕಾಫಿಯದ ಕಾವಾವು ಗೋಲಿಚ್ಚಿ ಗೋಲಿಚ್ಚು. ಅಕ್ಷತಾ ಶಾಂತಿ ರೂಪದಲ್ಲಿ ವರ್ತಿಸಬೇಕು. ಓ ಬೆಳಕಾಯಿ ಗೋಲ್ಕ ಬೆಳಕಾಯಿ. ನಮ್ಮ ಕಲ್ಪಾಡದ ಬೊಮ್ಮಣ್ಣನ ಮಗ ಸುಜಿತ್ ಅವರನ್ನು ಈಗಾಗಲೇ ಗದ್ದೆಯಲ್ಲಿ ಮುರುಕಿಸಿ ಆಗಿದೆ. ಗಡ್ಡದಲ್ಲಿ ಕೆಸರು. ಸುಜಿತ್ ಬೆಣ್ಣೆಗಳು. ಗಬ್ಬರ್ ಸಿಂಗ್ ನಲ್ಲಿ ಸಿಂಗ್ ಸಿಂಗ್ ಕೆಸರು. ನಿಮ್ಮೆಲ್ಲರ ಪ್ರೀತಿಯನ್ನ ಗಬ್ಬರ್ ಸಿಂಗ್ ಅನ್ನ ಸುಜಿತ್ ಅನ್ನ ಈಗ ಗುರುತಿಸಿದ್ದಾರೆ. 5,000ಗಳ ಸ್ಪಾನ್ಸರ್. ನಿತಿನ್ ಅವರನ್ನು ಆ ಆ, ನಿತಿನ್ ಈ ರೈಸ್ ಈ ಸರ್ತಿಯಾ ಅವ ಕೆಸರು. ಸೀತಾಫಲ. ಅವ ಬಿಡ್ಲೆ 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 ಬಾಲ್ ಬಿಡ್ಲೆ ಮತ್ತೆ ಬಾಲ್ ಬೋರ್ಡ ಬೊಡ್ಡ. ಹಾ ಹೊರ ದಕ್ಕಲೆ ನಿಂತು ದಕ್ಕಲೆ ಬಾಲ್ ನಿತಿನ್ ಅನ್ನ ಆಯ್ತು. ಒಂಜಿ ಬಾಲ್ಗ್ ಪುಡೆರೊಡ್ಚಿ ಆ ನಮೂನೆ ಬಿದ್ದಿದೆ. ಎನ್ನ ಇಪ್ಪೊಡ್ಚಿ ಎನ್ನ ನೇರ್ಲ ಇಪ್ಪೊಡ್ಚಿ. ಗಾಳಿ ಮಾತುಗಳು ನಿತಿನ್. ಏ ಏ ಉಂತಲೆ ಉಂತಲೆ ಉಂತಲೆ. ಏ ಜಾಲಿ ಅಂತಲೆ ಯೂಟ್ಯೂಬ್ ಆಡ್ತೆ. ದಯಾ ನಿನ್ನ ಒಂಜಿ ಸೋಕು ಬರ್ತದಂಡವ ವಿಡಿಯೋ ಅಲ್ಲ ತುಂಬುದು ವಾಡ್ನ. ಏ they ಎರನನ್ನ ತುಂಬುದು ವಾಡ್ಲಲ್ಲ. ಆಪುಜಿ. ಬರ್ಪೇನು, ಬರ್ಪೆ ಬರ್ಪೆ ಬರ್ಪೆ. ಪ್ರೀತಿಯಿಂದ ಇಟ್ಕೊಂಡಿದ್ದಾರೆ ಪ್ರೀತಿ ಕಕ್ಕ.